Genone mamalla nonne manig moned kalejindu bona Genone mamalla mano manig moned kalejindu bona ಪಾನದ ತರಪೋದು ನಿಲೆ ನಾಡು ಮಾನಿಯೇ ಆ ಬಾನದ ತರಪೋದು ನಿಲೆ ನಾಡು ಮಾನಿ ತಾನನೆ ಮಲ್ಪು ನಾಮ ಮಲ್ಲ ತಾಜಿಯೇ ಏನೋನೆ ಮಾಮಲ್ಲ ಮಾನ ಮಾನಿಗೆ ಓಣೆಡು ಕಲೆಜಿಲ್ದು ಬೋನ ನಮಸ್ಕಾರ ಭಗವತ್ರೆ. ಜನರು ಗೊತ್ತಾಣ ಯಾಲತ್ತೆ ವಾರ್ತೆ ವಾಮನಿ ವಾರ್ತೆ ವಾಮನಿ ವಾಮನಿ ಅಲ್ಲ ಅಲ್ಲ ಖಾಲಿ ವಾಮನಿ ಮಂಡ ಗೊತ್ತಾಪಿ ನಮ್ಮ ಬಾರಿ ಮಲ್ಲ ಸುದ್ದಿ ಸಂಪಾದಕಿ ವಾರ್ತೆ ಓದುನ ಎಲೆಯಾನಿ ಸಂಪಾದಕೆಲೆಯಾನಿ ಇದೀ ಬರೇನಾಗ್ಲೇ ಅರ್ಥವಳೆ ವಿಷಯ ಇಪ್ಪನವಳು ಇದೆ ಕೆಲವರು ಬೇತೆ ಬರೆಯೊಂದತ್ತಿನ ನಂಕು ಓದ್ಯಾರ ಮಂಗ ನಮ ಬರೆಂಡ ಬುಕ್ಕೋರ್ಯಾಗ ಓದ್ಯಾರ ಮಂಗ ಅವ್ರು ರಗಲೆ ಬುರ್ಚಿಂದು ನಮೋನಿ ಅನ್ನ ರೆಡ್ ಸಂಬಳ ಲಾಪುಣತ್ತ ಬಾಕ ಅಂದ ಬೊಕ ವಿಶೇಷ ಸುದ್ದಿ ಅವಳ ನಮ್ಮನಿ ಅಂಚ ಮೂಜಿ ಮೂಜಿ ವಿಭಾಗ ನಮ್ಮ ಬೇಲೆ ಮಲ್ ತೊಂದಿಲ್ಲ ಐಟ್ಲ ಮೂಜಿ ವಿಭಾಗ ಮೂಜಿ ನಮುನೆಡು ದೇ ಒಂಜಿ ನಮ್ಮ ಆಕಾಶವಾಣಿ ಖಾಲಿ ಕೇಳಿಯರ ಮಾತ್ರ ಐದು ಬುಕ್ಕ ಒಂಜಿ ದರ್ಶನ ತೂಪುಣ ವಿಭಾಗ ಐದು ಬುಕ್ಕ ನಮ್ಮ ಪತ್ರಿಕಾ ಸಮಾಚಾರ ಅಂಚ ಮಾತಾ ವಿಭಾಗಡ್ಲಿಲ್ಲ ಖಾಲಿ ದರ್ಶನ ದೂರದರ್ಶನ ಖಾಲಿ ದರ್ಶನ ಅಂದಂಡ ಅಂಗಾರೆ ಶುಕ್ರವಾರ ಮಾತ್ರ ಇದು ಹೆಂಚಿನ ಏನಂತ ದೂರದ ದರ್ಶನ ಅಂಚ ಬಾರಿ ಪುದಾರುಂಡಿಯ ಮೂಜಿ ವಿಭಾಗಡ್ಲ ಪಂಡ ವಿಷಯದ ಹೋಗ್ತೀನಿ ನಮ್ಮ ಈ ತೆರೆಯ ಮರೆಯ ಪಂಡ ಪಿರಾವುಡ್ ಇಪ್ಪುಣಗಳುಳ್ಳಿರತ್ತ ಮಲಮಲ್ಲ ಸಾಧಕರು ಅಕ್ಲಿನ ಪ್ರಚಾರ ಕಣಪುಣಂಚಿನ ಬೇಲೆ ಐದು ಬುಕ್ಕ ಕೆಲವು ಈ ಎಲ್ಲಿಲ್ಲೇ ವಿಷಯ ಮಲ್ಲೆ ಮಲ್ಪುಣ ಬಾರಿ ಬೆರೆಸಿ ಅಂದು ಮಾರೆ ಹುಷಾರಿದ್ದಿನ ತೀರು போயிருந்தேன் ಒರೋರ ಅಂಚ ಆಪು ಆಂಡೆ ಬುಕ್ಕ ಒರೋರ ದಿನ ಮಲ್ಲ ವಿಷಯ ಎಲ್ಲೇ ಮಲ್ತದ್ಲ ಓದಿರೋ ಹೊತ್ತು ನಿಂಗ್ಲಿ ಅಂಚ ಆ ಮಂಡ್ಯ ಖರ್ಚಿನ ನಮ್ಮ ಬದುಕದಿನಿ ಬುಕ್ಕ ನಂಕು ಒಂಜಿ ವ್ಯಕ್ತಿನ ಸಾಧನೆದ ಹೊರ ತಿಕ್ಕಂಡ ಯಾವುದು ಈರೇನು ಹೊರ ಸಂದರ್ಶನ ಮಲ್ತಂಡ ಈರ್ನ ವಿಷಯ ಎಂಕಲ್ಡೆ ಪುಣದುಲಿ ಬೊಕ್ಕಾಯಿ ನಿಂಕ್ಲ ಬೋಡ್ತಿಲೆ ಕತೆರ್ಗಾವಣ ತಾನೆಲ್ಲ ಈರ್ನ ಮಿತ್ತ ದೂರ ಬತ್ತದ ಪ್ರಕರಣ ಅಂಡ ಅವ್ ಎಲ್ಲಿಯ ಪ್ರಕರಣ ಅಂಡಲ್ಲ ಮಲ್ಲೆ ಈರು ಪ್ರಚಾರದ ವ್ಯಕ್ತಿ ಅಂದನ್ನ ಅಂಡ ಐದು ಭಯಂಕರ ಮಲ್ಲೆ ಅಲ್ಪುಣಿ ವಿಷಯದಾಳೆ ಪೂಜೆ ಇಟ್ಟು ಒಕ್ಕಡೆ ಜಿಲ್ಲವರ ಮಲ್ಲೆಡುಬಾಡ್ನು ಬೊಕ್ಕ ಮಾಮೂಲ್ದೇವಿ ಅಂಚ ಬೊಕ್ಕ ಒಲ್ಲ ದಿನ ಮಲ್ಲ ಪ್ರಚಾರದ ವ್ಯಕ್ತಿಲು ಒಂತ ಕಹಸ ದಕ್ಲ ಅಂಟ ಅಕಲ ಮಲ್ಲ ಪ್ರಕರಣ ಅಂಟ ಐದು ಎಲ್ಲಿಯ ಮಲ್ಪುಣ ಬೇಲೆ ಎಂಕ್ಲೆ ಗೊತ್ತು ದಯವಂಟ ಎಂಕ್ಲೆ ಇಲ್ಲ ಬದುಕೊಡ್ಚಿ ಪನ್ಯರ ಅನ್ಪೇರು ಅವು ಒಂಜಿ ನ್ಯಾಯಸಮ್ಮತವಾತ ಬೋಡು ಎಂಕ್ಲು ನ್ಯಾಯಸಮ್ಮತವಾತ ಇಲ್ಲ ತುಲೆ ಕಾರ್ಯಾಂಗ ರಾಜ್ಯಾಂಗ ಶಾಸಕಾಂಗ ನ್ಯಾಯಾಂಗ ಈ ನಾಳೆದ ನಡುಟ್ಟು ಎಂಕ್ಲು ಬೇಲೆ ಅನ್ಪುಡು ಅವಾಗ ಮಾತೆಗಳ ಹೊಂದಾಣಿಕೆ ಅವರ್ಚ ಆಯ್ತ ಒಟ್ಟುಗು ಎಂಕಲ್ನೆಲ್ಲ ಬಂಜಿದಿಂಜೋರ್ ಚಣ್ಣ ಎಂಕಲ್ನೊಟ್ಟಿಗೆ ಎತ್ತು ಜನ ಬೇಲೆಗಿಜ್ಜೇರು ಅಕ್ಲೆ ಎಲ್ಲ ಕೊರೊಚ್ಚ ಕೆಲವು ಸರ್ತಿ ಎಂಕ್ಳು ಹೊಂದಾಣಿಕೆ ಮಲ್ತೋ ನೋಡಾಪು ಇತ್ತಂಜಿ ಬಾರಿ ಹೊಸ ಸುದ್ದಿ ತಿಕ್ಕದಿ ನಂಕೊಂಜಿ ಸುದ್ದಿ ತಿಕ್ಕಿ ಕೂಡ್ಲೆ ರಾತ್ರಂಡ ರಾತ್ರ ಲಕೊಂದು ಬೈತದ ವಿಷಯ ಗೊತ್ತು ಜರಿ ಬೆತ್ತಡ್ಲ ಫಣ್ಣಿಯರ್ಲ ಬೋಡಿಗೆ ಆಪುಡು ಈರ್ಡ ಫಣ್ಣೋಡಿ ದಯವಂಡಿ ಈರ್ ಎಂಕ್ಲ ವಿಭಾಗ ಹೊಡಿಜ್ಜಾಡ್ದುಲಿ ಎಂಕ್ಲ ವಿಭಾಗ ತಗಲೆ ಚೂರ್ ತಿಕ್ಕಂಡೆ ಅವು ಬೇರೆಲ್ಲಿ ಇಂಚ ತೋಜಂಡ ಕೈ ನಿಂಗು ಅಂದಪ್ಪ ಒಂಜಿ ಪಿದಾಯಿ ಉಡ್ದ ವಿಜ್ಞಾನಿಗೆ ಪಿದಾಯಿ ದೇಶದ ಕಡಲಾಯರದ ಆರು ನಮ್ಮ ಭಾರತೋಡು ಬತ್ತದು ಇತ್ತ ಇಲ್ಲು ಮತ ಕಟ್ಟದು ಜಾಗೆ ಬರದೆ ತಂದು ಆರ್ನನೆ ಮತ ಸಂಶೋಧನೆ ಮಲ್ ತಂದುಲ್ಲೇರಿಗೆ ಕೆಡತ್ತಿರತ್ತಿ ಅವನಿ ಬಾರಿ ದಾದ ವಿಷಯ ಗೊತ್ತು ಜಿ ತುಲೆ
ನಮ್ಮ ಊರ್ದಾಗ್ಲು ಪಿದೈರು ಸಂಬಳ ಹೆಚ್ಚದಿ ಕುಡ್ದು ಬೇಲೆ ಒಬ್ಬನಾಗ್ಲು ಏತ ಜನ ಒಳ್ಳೆ ನಿಜವತ್ತು ಮರಲತ್ತ ನಮ್ಮ ಊರ್ದು ಏತ್ ಅಷ್ಟೇ ಆಂಡಲ್ಲ ಪಿದೈರು ಮಲ್ಲೆಜ್ಜಿ ಸಂಪಾದನೆ ಮಲ್ಪೇರ ಒಂಜಿ ಸಮಾಧಾನ ಉಂಡಿತ್ತು ವಿಶೇಷ ಆಯ್ತಂಟ ಪಿದ ಹಿಡ್ದಾರ ನಮ್ಮ ದೇಶವು ದಾಯವತ್ತೇರು ಪ್ರಶ್ನೆ ಪುಣಿ ಮೂಳು ಅಂಚಾದ ಬಂದದ್ದಾದ್ರೂ ಯಾಕೆ ಈತಿರ್ತಲ್ಲ ಪಿದ ಇವ್ರು ಹುಡ್ದು ಈ ಊರಿಗೂ ದಾಯ ಬತ್ತೇರು ಬತ್ತಿನ ಆರು ಮೂಳು ದಾದ ಮಲ್ತೇರು ಭವ್ಯ ಭಾರತಗೂ ಬರಿಯರ ಆರೆಗೂ ಪ್ರೇರಣೆ ದಾನೆ ಆರೆನ್ ಏರ್ ಕಣತೀನಿ ಅತ ಆರೇ ಬೈದಿನ್ನ ಕಣಪುಣಿ ಬಂಟ ಏರ್ಲೆ ತೊಂದು ಬೈದಿನ್ನ ಅಂಚ ದೆತ್ತ ಬಗ್ಗೆ ಬಾರಿ ಕುತೂಹಲಕರವಾದ ಒಂಜಿ ಬಾರಿ ಮಲ್ಲ ವರದಿ ಮಲ್ಪೊಂದುಲ್ಲೆ ವರದಿ ಎಂಚಾವುಡು ಗೆಂಡ ಬೇತೆ ಮಾತ ಬಾಕಿ ತಗಲೆ ತೆಡ್ಲಾಕ್ಲೆ ಕಾವು ಅಂಚ ಬಿದಾಡ್ದಿನೆ ಎಲ್ಲೆ ಎಲ್ಲಂಜಿ ಈರ್ನಂಚಿ ಬರ್ಪೇರ ಎಂಕಿ ಈರ್ನಲ್ಲ ಒಂಜಿ ಸಂದರ್ಶನ ಬೋರ್ಡ್ ಪೂರ ಹೊರ ಎಂಕಿ ಈರ್ನ ವಿವರ ತಿಕ್ಕಂಡೆ ಬೊಕ್ಕ ಬೋಡನ ಗ್ಯಾನಿ ತಯಾರು ಮಲ್ತದೆ ಅವೇ ಸುರುಕೊರ ಪಾಡುವ ಬೊಕ್ಕ ಅಂಚ ಬೇತದಲ್ಲ ವಿಷಯ ಬತ್ತಂದ ಇದು ಈರೊಂಜಿ ಸಾಧನೆ ಮಲ್ತಾರೆ ಕುಡ ಈರನ್ ಕೇಂದ್ರಜ್ಜತ ಈರೊಂಜಿ ಮಲ್ಲ ಪ್ರಶಸ್ತಿ ಬತ್ತಂಡೆ ಕುಡ ಈರನ್ ನಾಡೊಂದು ಬರೋದಿದ್ದುಲಿ ಈರ್ನ ಸುರುತ ವಿಷಯ ಪುಣಿ ಐನ್ನೆ ಬರೀ ಪುಣಿ ಮಲ್ಲೆಡು ಬಾಡ್ನಿ ಇವರಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಶಸ್ತಿ ಅಂಚ ಪ್ರಾಯ ಅಂಚನೆ ನಡುಟ್ಟು ದನಲ್ಲ ಎಂಕ್ಲೈ ಅಬ್ಬಾ ಎಂಕ್ಲೈಕ್ ಉಪ್ಪು ಪುಳಿ ಮುಂಚಿ ಬರ ಎಂಕ್ಲು ಸೇರ್ಸಾಯ್ಲೆಕ್ಕ ನಿಗ್ಲೆಡ್ದು ಅಲ್ಲಿ ಅದು ಸಾಧಾರಣ ನಿಕ್ಲ ಇನ್ನೆತ್ತ ಮಲ್ಪುಡಿ ಈ ತುದ್ದ ಒಂಜಿ ದಿಕ್ಕನ ಇನ್ನು ಇತ್ತನ ಪದಪುರ ಬರೆತಾಯ್ಕು ಉಪ್ಪು ಪುಳಿ ಮುಂಚಿ ಮಾಡ್ದತ್ತ ಮಲ್ಲೆಜ್ಜಿ ಎಂಕ್ಲೆಗ್ಲ ನಿಗ್ಲೆಲ್ಲ ದಿಂಜ ವ್ಯತ್ಯಾಸ ನಿಕ್ಲು ರಂಜನೆ ಮಲ್ಪುನು ಎಂಕ್ಲು ಜನಕ್ಲಿಗೆ ವಿಷಯ ಮುಟ್ಟಾವು ಅಂಚಾದ ನಮ್ಮ ಒಂಜೆ ಇಂಚಿನ ಒಂಜಿ ನಾಣ್ಯತ ರಡ್ಡು ಮೋನೆ ಎಂಚಿನ ಬುಕ್ಕ ತಿಕ್ಕು ಆಜನ